ಬಡಕಾಯಿ ಬಾರ್ಗುರುಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಪಡ್ಡಾಯಿ ಕಡಲರ್ದು ಮುಡಾಯಿ ಗಟ್ಟ ಮುಟ್ಟ ಸತ್ತಿಗೆದಾತು ಮಲ್ಲೆವು ಅರಿವಣದಾತು ಉರುಂಟು ಪಣವುದಾತು ಪುರ್ಲು ನಮ್ಮ ತುಳುನಾಡು ಇಂಚಿತ್ತಿನಂಚಿನ ತುಳುನಾಡು ಅಪಾರ ಕಲೆ ಕಾರಣಿಕನ ಮೆರೆಪಾದು ತಾನುಲ್ಲೇ ಪನ್ಪಿ ಪರಿಭಾಷೆಯನ್ನು ಕೊರ್ದು ಕೊಲ್ಯದ ಕ್ಷೇತ್ರಡಿ ಮೆರೆಯೊಂದುಪ್ಪುನ ಸತ್ಯಲು ಕೊಲ್ಯ ಶ್ರೀ ಜಾರಂತಾಯ ಧೂಮಾವತಿ ಸತ್ಯಲು ಮೊದಲೇ ಕೊಲ್ಯದ ಆಯನದ ಮೋಕೆದ ಲೆಪ್ಪೋಲೆ ತಾರೀಖು 14/1/2021 ಗುರುವಾರದ್ದು ತಾರೀಖು 14/1/2021 ಶನಿವಾರ ಮುಟ್ಟ ವರ್ಸಾದಿ ಜಾತ್ರೆ ನಡಪರೆಗುಂಡು ಬಂದುಲೆ ಕಾರ್ಯಕ್ರಮ ಇಂಚೊಂಡು ತಾರೀಖು 14/1/2021 ಗುರುವಾರದಾನಿ ಕಾಂಡೆ 1 ಗಂಟೆಗೆ ಗಣಹೋಮ ನವಕ ಕಳಶ ಕಾಂಡೆ 11 ಗಂಟೆಗೆ ಬ್ರಹ್ಮಸ್ಥಾನ ರಕ್ತೇಶ್ವರಿ ಸನ್ನಿಧಾನಡು ತಂಬಿಲ ನಡಪರೆಗುಂಡು ಅಂಚನೆ ಅಜಕಾಯಿ ಪಾಡುನ ಕ್ರಮಲ ನಡಪರೆಗುಂಡು ಗಂಟೆ 12 ದೇವಸ್ಥಾನಡು ಚೌತಿ ಪರ್ಬ ನಡಪರೆಗುಂಡು ಬಯ್ಯ 4 ಗಂಟೆಗೆ ಮೂಲ ಸಾನ್ನಿಧ್ಯಡು ಪ್ರಾರ್ಥನೆ ಬೊಕ್ಕ ಪಂಚಗಜ್ಜಾಯ ಸಮರ್ಪಣೆ ಬಯ್ಯ ಗಂಟೆ 5:00 ಭಂಡಾರ ಜತ್ತದು ಧ್ವಜಾರೋಹಣ ದೀಪಾರಾಧನೆ ತುಡರ ಬಲಿ ನಡಪರೆಗೊಂಡು ತಾರೀಖು 15/1/2021 ಶುಕ್ರವಾರದಾನಿ ಬಯ್ಯ 6 ಗಂಟೆಗೆ ಶ್ರೀ ಮಹಿಷಂದಾಯ ದೈವದ ನೇಮೋತ್ಸವ ನಡಪರೆಗೊಂಡು ರಾತ್ರಿ 7 ಗಂಟೆರ್ದು ಶ್ರೀ ಜಾರಂತಾಯ ಬಂಟ ಶ್ರೀ ಧೂಮಾವತಿ ಬಂಟಲ್ನ ವಾರ್ಷಿಕ ನೇಮೋತ್ಸವಲ ನಡಪರೆಗೊಂಡು ರಾತ್ರಿ ಗಂಟೆ 8 ಬೊಕ್ಕ ದೈವ ಸನ್ನಿಧಿಡ್ ಮಹಾ ಅನ್ನ ಸಂತರ್ಪಣೆಲ ನಡಪರೆಗೊಂಡು ತಾರೀಖು 14/1/2021 ಶನಿವಾರದಾನಿ ಬಯ್ಯ ಗಂಟೆ 4 ಬಾಕಿ ಮಾರಡ್ ಚೆಂಡು ಬಯ್ಯ ಗಂಟೆ 5 ಮಾಯಂದಾಲು ನೇಮೋತ್ಸವ ನಡಪರೆಗೊಂಡು ಬಯ್ಯ 6 ಗಂಟೆಗೆ ದೀಪಾರಾಧನೆ ಧ್ವಜಾವರೋಹಣ ಬೊಕ್ಕ ಭಂಡಾರ ನಿರ್ಗಮನ ಬಯ್ಯ ಗಂಟೆ 7 ಬೊಕ್ಕ ದೈವ ಸನ್ನಿಧಾನಡು ಅನ್ನ ಸಂತರ್ಪಣೆಲ ನಡಪರೆಗೊಂಡು ಈ ಮಾತ ದೈವ ಕಾರ್ಯಲಿಗೆ ನಿಕಲು ಮಾತೆರ್ಲ ಬರ್ತದು ಶ್ರೀ ದೈವಲ್ನ ಸಿರಿಮುಡಿ ಗಂಧ ಪ್ರಸಾದನ ಸ್ವೀಕಾರ ಮಲ್ತದು ಶ್ರೀ ದೈವಲ್ನ ಕೃಪಗೆ ಪಾತ್ರರಾವಡು ಪಂದು ಭಿನ್ನಯ ಮಲ್ತೊಂದುಲ್ಲೆರು ಗೌರವ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಬೊಕ್ಕ ಸರ್ವ ಸದಸ್ಯರು ಆಡಳಿತ ಸಮಿತಿ ಶ್ರೀ ಜಾರಂತಾಯ ಧೂಮಾವತಿ ದೈವಸ್ಥಾನ ಕೊಲ್ಯ ಜೀರ್ಣೋದ್ಧಾರ ಸಮಿತಿ ಶ್ರೀ ಜಾರಂತಾಯ ಧೂಮಾವತಿ ದೈವಸ್ಥಾನ ಕೊಲ್ಯ ಬೊಕ್ಕ ಊರ ಪರವೂರ್ದ ಭಕ್ತರು ಬಂದುಲೆ ಈ ಒಂಜಿ ದೈವ ಕಾರ್ಯಲಿಗೆ ನಿಕಲು ಮಾತಿರ್ಲ ಬತ್ತದು ಶ್ರೀ ದೈವಲ್ನ ಕೃಪೆಗೆ ಪಾತ್ರ ರಾವಡು ಪಂದು ನಿಕ್ಲಿನ ಮೋಕೆಡು ಎದುಕುನೊಂದುಲ್ಲ ಕೊಲ್ಯದ ಆಯನಗೆ ನಿಕ್ಲೆಗೆ ಮಾತಿರ್ಲ ಮೋಕೆದ ಲಿಪ್ಪೋಲೆ